ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಇಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ಬಂದೇನೆ ಇನ್ನುವೆ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆಪನೊಂದು ವಿಡಿಯೋನು ಶುರು ಮಲ್ತೊಂದಿಲ್ಲ ಇನ್ನು ಜಿಯನ್ನ ಸ್ವರ ಬರೊಂದಿಜ್ಜಿ ದಯ ಪಂಡಿಗೆ ನಿತ್ತೆ ಜಿಯನ್ನ ರಿಸಲ್ಟ್ 10 ತಾರೀಕು ರಿಸಲ್ಟ್ ಇನಿ ಲಕ್ಕದು ಮೀದು ಯೂನಿಫಾರ್ಮ್ ಪಾಡ್ದು ಕುಲ್ದನು ಅತ ಜಿಯನ ಎಂಚಾಪುಂಡು ಖುಷಿ ಆಪುಂಡ ರಿಸಲ್ಟ್ ತೋರ ಆಗಲ ಟೆನ್ಷನ್ ಆವಂದುಂಡು ಎಂಕಂತೂ ಕೋಡಿರ್ದು ಒಕ್ಕಲ ಟೆನ್ಷನ್ ಆಪುಂಡು ಏನ ಏತ್ ನಮ್ಮ ಸಮಾಧಾನ ಮಲ್ತುಂಡಲ್ಲ ಪಂಡ ಎಲ್ಲೆ ಕ್ಲಾಸ್ ಆತ ಅಂದು ಅಂಡಲ ಪೋಡಿಗೆ ಆವೊಂದು ಎಪ್ಪುಂಡು ಅತ ಜಿಯಾನ್ ಬಲ್ಲೆನ ತೋಜುವಿ ಬೀಡುಡಿ ಆನೆ ತುಲೆ ಎಂಚ ತೋಜುನು ಎಂಕುಲಿತ್ತೆ ಚಪಾತಿ ತಿಂದು ಪೋಯಿ ಇಂದು ಮುರಾನ ಸ್ಕೂಲ್ ಬಾರಿತ್ತುಂಡು ದಾಲ ತಿಂದು ಪೋದಿತ್ತಿಜ ಬನ್ನಾಗಿ ಎತ್ತುಗುತ್ತಂಡೆ 2 ಗಂಟೆ ಪಾಪ ಜಿಯಾನಿಗ್ಲ ಬಡ ಒಂದಿತ್ತಂಡು ಇಂಕ್ಲ ಬಡ ಒಂದಿತ್ತಂಡೆ ಇದಕ್ಕೋಸ್ಕರ ಇನಿ ಬೇಗ ಲಗ್ಗದು ಚಪಾತಿ ತಿನ್ಕೊಂಡು 2 ಗಂಟೆ 10 10 ಪಾರ ಇಂಕ್ಲ ಚಪಾತಿ ಬರ ತಿಂದು ದಾನಾಗ ಹಾಕೊಂಡು ಜಿಯಾನ ಗೊಂಜಿ ಚಪಾತಿ ಪಾಡ್ನದ ಇಂಕ ಬಾಜಿದಾದ ಗೊತ್ತಿನ ಚಪಾತಿಗೆ ಒಂದು ಗವಾರ್ ಪಂಪಿರ್ತಿಲ್ಲ ಅವು ಬೀನ್ಸ್ದ ಲೆಕ್ಕ ಇಟ್ಕೊಂಡು ಅವು ಬಾಜಿ ಈ ಜನ ಪೊಟ್ಟೆ ಚಪಾತಿ ಬಾಜಿ ತಿಂದುಂಡಾನೆ ತೋರಾಪು ಎಡ್ಡೆ ಹಾಪುಂಡು ಗವಾರ್ದ ಬಾಜಿ ಇಂಕ ಇಷ್ಟ ಒಂಜಿ ಬಟಾಟೆ ಪಾಟ್ ಮಲ್ತಂಡ ಲಾಯ್ಕ್ ಹಾಪುಂಡು ತಿನ್ನು ಬಾಬಾ ಕೊಡದ ಲೆಕ್ಕ ಜಿಯಾನ ಖುಷಿ ಆಪ್ನತೆ ಇನ್ನು ರಿಸಲ್ಟ್ ಬರ್ಬಿಟ್ಟು ಬೊಕ್ಕ ಏತ್ನ ಜಿಯನ್ ನನ್ನ ಪೊಡಿಗೆ ಆಗುಂಡ ಜಿಯಾನಿಗೆ ಪೋಡಿಗೆ ಒಂದುಂಡು ಆಗ ರಿಸಲ್ಟ್ದ ಪೋಡಿಗೆ ಅತ್ತೆ ಟ್ಯೂಷನ್ ಟೀಚರ್ನಲ್ಲ ಆಯನ ಪೊಪ್ಪನಲ್ಲ ಅದ ಎಡ್ಡೆ ಮಲ್ತಿದಂಡು ಪೋಡಿಗೆದೆ ಮುರಳಿ ಪನೊಂದಿತ್ತ ನಮ್ಗೆ ಈಸಿ ಇತ್ತಂಡು ಪೇಪರ್ ಅವೇ ಗೊತ್ತಾಣ ಸರ್ಕಲ್ ಪಾಡ್ರ ಮ್ಯಾಚ್ ಮಲ್ಪಾರ ಪೇಪರ್ಡು ಅವು ಪೇಪರ್ ಟೀಚರ್ ಇತ್ತೊಂದು ಎತ್ತುಲೆ ಕಾಪಿ ರೈಟ್ ಒಂದು ಬರೆಯಾರ ಗೊತ್ತಾಣ ಪ್ಲಸ್ ಮೈನಸ್ ಅವು ಈಸಿ ಇತ್ತನ ಮುರಾಣಿ ಪನೋದಿತ್ತು ಈಸಿ ಇತ್ತು ಮಮ್ಮಿಂದು ಇನ್ನಿತ್ತ ಉಲ್ಟಾ ಹಾಕೊಂದಿಲ್ಲ ಎಂಕೆ ಪೋಡಿಗೆ ಒಂದಿಲ್ಲ ಅದೇ ಜಿಯಾನ ಬಾಜಿ ತೊಟ್ಟು ತಿನ್ನೆ ಪೂರ ಸ್ಕೂಲ್ದ ರಿಸಲ್ಟ್ ಆತದ ಈ ಮಕ್ಕಳ ಸ್ಕೂಲ್ದಾನೆ ರಿಸಲ್ಟ್ ಲೇಟು ಒಂಚೂರು ಪೋಪ್ ಲೆಕ್ಕಲು ಇಜ್ಜಿ ಒಂಚೂರು 3 ಕುಲು ಲೆಕ್ಕಲು ಇಜ್ಜ ಅಂಚ ಅಕ್ಕಲು ನೇಪಾಲ ವರ್ಷ ಅಂಚೆನೆ 29ಗೆ ದೀಪನು ಅದೇ ಜನ ಇತ್ತು ಪೋಳು 10 ಇರುವ ಪೋಳು 10-20 ನಾನು ಪಿದಾಡ್ರೆ ಇಜ್ಜನಿಕ್ ಖಾಲಿ ಯೂನಿಫಾರ್ಮ್ ಮಾತ್ರ ಪಾಡ್ತೀನಿ ನಾನು ಬಾಜಿ ತೊಟ್ಟುಡ್ತೀನಿ ಏನೋ ಪೊಟ್ಟು ಚಪಾತಿ ತಿನ್ಪುನು ಈ ನೀರಿಗೆ ಅವ್ರು ಕುಲ್ಲರ್ ಇಜ್ಜಿ ಎನ್ನಟುಡೆ ಬರ್ರ ಬಿಡ ಆ ಫ್ರೆಂಡ್ಸ್ ನಾನು ಬೊಕ್ಕ ತಿಕ್ವೆ ಕುಲ್ಲ ಪಿದಾಡಿಯಾ ಮತ್ತೆ ಜಿಯಾನ ಪಿದಾಡಿ ಪೋಡಿಗೆ ಒಂದೊಂದಿಗಿತ್ತೆ ದಾದ ಪಂಡ 10 ಇರುವ 10 ನಿಮಿಷ ಪೋಡ್ ನಡತ್ತೊಂಪು ಆರಂಚ ಅದು ಇತ್ತ ಕರೆಕ್ಟ್ ಉಂಡು ಟೈಮ್ ತಲಪನಾರ ಇಚ್ಚಿ ಕ್ಯಾಲೆಂಡರ್ ಮಾತ್ರ ಪನಾರ ಕೊಡೆ ಟೊಪ್ಪಿ ಪಾಡು ದೊಂಬುಂಡು ಹೋದು ಬರ್ತಾ ಬೊಕ್ಕ ತಿಕ್ಕದ ನನ್ನ ಸ್ಕೂಲಿಗೆ ಹೋದ್ ಬರ್ತಾ ಇಂಟ್ಲೇನು ಇಲ್ಲಾಡು ಎದುರ್ದ ಪೊಣ್ಣು ಬರ್ತೋಳು ಪಂಡ ನಮ್ಮನ್ನು ಊರು ತಕ್ಕಲೆ ಹಾಕಲು ಅಂಚ ರಡ್ಜಾನೆ ತಗೋಕೊಂಡು ಇಲ್ಲ ತರ ಪಂಡ ಹಾಕಲು ಕಿದೆ ಪಂಡ ಸಿಲಿಂಡರ್ ತನ್ನಾರ ಇದಕ್ಕೋಸ್ಕರ 3 ಬಿಟ್ಟು ಪೋಯಿನಿ ದುಂಬತೆ ಅಂಚದು ಜಿಯಲ್ನ ಹೊರ ರೌಲ್ ಪೋದು ಕುಳುವೆ ಏನೋ ಅಂಗಡಿ ಬರೋ ಫೋನಾಗ ಅಂಚ ಮೂಲು 2 ಜನ ಪೂರ ಬಿಟ್ಟು ವಿಚಾರ ಪಾಡ್ದೇರು
ಜಿಯನ್ನ ರಿಸಲ್ಟ್ ಎಲ್ಲ ಬರ್ತಡು ಎಡ್ಡೆ ಮಲ್ತಿದೆ ಮಾತ್ರ ಏನು ಕೋಡಿಗೆ ಒಂದಿತ್ತೇನೆ ಎಂಚ ಮಲ್ತಿದೆ ಎಂದು ಲೈಕ್ ಮಲ್ತಿದೆ ಮಾತ್ರ ಖುಷಿ ಹಾಕೊಂಡು ರಿಸಲ್ಟ್ ತೂನಾಗ ಎಡ್ಡೆ ಮಲ್ತಿರೋದು ಜೋಕುಲಪ್ಪಾಗ ಈ ಕಡೆದೊಕ್ಕ ಪತ್ತೊಂದು ಆಯ್ನ ಪಪ್ಪ ಪುರ ಫೋಟೋ ತೆಗ್ದದ್ದು ಕಡಪುರಿ ಅದಾದ ಬಂಡ ಅಕ್ಲೆಲ್ಲ ಒಂದು ಜಿಪ್ಪುಣತೆ ಎಂಚ ಮಲ್ತದೆ ಎಂದು ಅಂಚ ಟೀಚರಿಗೆಲ್ಲ ಮಸ್ತ್ ಖುಷಿ ಆಂಡ್ ಜಿಯನ್ನ ಮಿಸ್ ಮಲ್ತೊಂದು ನನ್ನ ಟೀಚರಿಂದ ಪಂಡ ಆಯ್ನ ಮಸ್ತ್ ಫೇವ್ರೇಟ್ ಟೀಚರ್ ಅವು ಅರೆಗ್ಲಂಚ ಜಿಯನ್ ಪಂಡ ಮಸ್ತ್ ಇಷ್ಟ ಆಯ್ನ ಟೀಚರಿಗೆ ಅಂಚ ನಾನು ಇತ್ತು ಬೇತ ಕ್ಲಾಸಿಗೆ ಬೇತ ಟೀಚರ್ ತಿಕ್ಬೇರು ಅಂಚ ನೆಕ್ಸ್ಟ್ ನಾನು ಇತ್ತೆ ಎ ಡಿವಿಜನ್ ಇತ್ತೆ ಇತ್ತೆ ನೆಕ್ಸ್ಟ್ ತಿಕ್ಕಿನಿ ಆಯ್ತು ಸಿ ಡಿವಿಜನ್ ಸಿ ಜೂನಿಯರ್ ಎಡ್ಲ ಸಿ ತಿಕ್ಕಿನಿ ಸೀನಿಯರ್ ಎ ತಿಕ್ಕಡು ಇತ್ತೆ ಫಸ್ಟ್ ಸ್ಟ್ಯಾಂಡರ್ಡ್ ಕೂಡ ಸಿ ತಿಕ್ಕಿನಿ ಅಂಚ ವರ್ಷ ಚೇಂಜ್ ಮಾಡ್ಕೊಂಡಿರ್ಬೇಕು ಸ್ಕೂಲುರ್ದು ಬರ್ತದ್ದು ಇಲ್ಲಾಡೆ ಕೂಡ ಫೋನ್ ಮಾಡ್ತಾರೆ ಇತ್ತೇನೆ ಜಿಯನ್ನ ರಿಸಲ್ಟ್ ಬರ್ತಾನೆ ಏನು ಆಡ್ಕೊಂಡು ಜಿಯನ್ನ ಏನಲ್ಲ ಇಜ್ಜಿ ಫ್ರಿಜ್ ಇಡು ಫೋನ್ ಮಲ್ತದೆ ಐದು ಕಾಡ್ಪುನ ಅವರೇಸನ ಪೂರ ಕೆಲಸ ಬಾಕಿ ಇತ್ತನತೆ ಐನು ಮಲ್ತದೆ ರಡ್ ವನಸ್ ಮಲ್ತದೆ ಜೇತದ ನಾಕಲ್ಲಿ ಇತ್ತೆಲ್ಲ ಹಾಕ್ಪುನು ಅವಳ ನೀರು ಚಿಂಜಾರುಂಡು ಎಂದು ಇದೇ ಪೋದು ಬರ್ಪುನದೆ ಮಸ್ತ್ ಸುಸ್ತಾಪುಂಡು ಈತು ದುಂಬುಂಡು ಇದೇ ಪೋದು ಬತ್ತಿ ಬೋಕ ಏನು ಕೆಲಸ ಮಲ್ಪಾರ್ನೆ ಆಪುಜಿ ಅಂಚ ಶೋಕ್ ಮಲ್ತ ಜೆತ್ತ ಇತ್ತೆಲ್ಲ ಹಾಕದು ಒಂಜಿ ಚಾ ದೀತೆ ಮೂಲು ಚಾ ಕೊದ್ದಿ ಒಂದುಂಡು ಒಂಜಿ ಕಡೆ ನೀರ್ಲ ಕೊರಿಯರು ನೀರು ಜಿಂಜಾ ನೀರ್ಲ ಚಾ ಮಲ್ತೆ ಅಂಚ ನಿಂಕು ನಾಲ್ಕೊಂದು ಫಂಕ್ಷನ್ ಉಂಡು ಅಂಚ ಮಧ್ಯಾಹ್ನ ಲೈಟಿಂಗ್ ಪಾಡ್ದಾರ ಅಂದು ಜಿಯನ್ ಪೋದಿತ್ತು ತೂದು ಬರ್ತನ್ಪಿದೆ ಅಂಚ ಈಗ ಇಡ್ಡು ಗಾಳಿ ಬರ್ಕೊಂಡು ಎದುರು ಸೈಡ್ ಗಾಳಿ ಬರ್ಪುಜಿ ಪೂರ ಪ್ಯಾಕ್ದಲ್ಲೇ ಕೊಂಡತೆ ಅಂಚ ಅದು ನೀರು ಜಿಂಜದು ಐದು ಬೊಕ್ಕ ಕಷ್ಟ ಮಲ್ಪನ ಕೆಲಸ ಎಲ್ಲ ಉಂಡು ದಾಲ್ ಪತಂಬೆ ಇದೆ ನೋಡಿದ್ರೆ ದೀತೆ ದಾಲ್ ಮಲ್ಪಗ ಬಂದು ನಮಗೆ ಏತು ಹುಷಾರ್ತಲು ಮಮ್ಮಿಗೆ ಹೆಲ್ಪ್ ಮಲ್ಪುನು ರಜೆ ತಿಕ್ಕಂಡತೆ ಜಿಯಾನಿಗೆ ಅಯ್ಯಯ್ಯೋ ಪಜೇನು ಎಂಚ ದೀಪುನು ರಜೆ ತಿಕ್ಕಂಡತೆ ಅಂಚ ಮಮ್ಮಿಗೆ ಒಂದೊಂದು ಹೆಲ್ಪ್ ಮಲ್ಪುನು ಜಿಯಾನಿತ್ತೆ ಅಂಚ ಆ ಫ್ರೆಂಡ್ಸ್ ತೂಕ ನಾನು ಏನಪ್ಪು ವೀಡಿಯೋ ಹಾಕೊಂಡು ಏನ ಕತ್ತೆ ಬಂದು ಚಾ ಕೊದ್ದಿ ರಾಜುಂಡ ಅಂದ ಇದಕ್ಕೋಸ್ಕರ ಬುಕ್ಕ ತಿಕ್ಕೊಂತೀವಿ ಈಗ ಚಾ ಬುಕ್ಕ ಚಕ್ಕುಲಿ ತಿನ್ಪುನ ಅತ್ತ ಜಿಯನ ಈಗ ನಂಗೆ ಕಾಫಿ ಮಲ್ತ ಬರ್ಪುನು ಇನ್ನು ಚಾ ಮಲ್ತ ಕೋಡದ ವೀಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದಿಲ್ಲ ಕೋಡ ವೀಡಿಯೋ ಮಕ್ಕ ಕಂಟಿನ್ಯೂ ಮಾಡ್ತಾರೆ ಆಯ್ತು ಬುಕ್ಕದಾದ ಪಂಡ ಇನ್ನು ಕಾಲೆಲ್ಲ ಕೊದಿತ್ತೆ ಚಾಕ್ ತಿಂಡಿ ಮಲ್ತೊಂದಿಲ್ಲ ಕಾಳೆ ಜಿಯನ್ನ ಪತ್ತಾಗ ಚಪಾತಿ ಕೊಟ್ಟೆ ಇಂಕ್ಲೂಡಿಂಗ್ ರೇಪಲ್ ಚಪಾತಿ ಎತ್ಕೊಂಡು ದಾದ ಪಂಡ ಕೂಡ ಅಚಾನಕ್ ಪಂಡಿಯರೆಲ್ಲ ಟಿಫಿನ್ ಕೊನೋಗ್ತಾ ಇದ್ದೆ ಅಂಚ ಚಪಾತಿ ಒರೀಜ್ ಇದಕ್ಕೋಸ್ಕರ ಕಾಡಲಾಗ್ತದೆ ಸಜ್ಜಿಗೆ ಮಲ್ತಿದೆ ಮುಲ್ತಿನಿ ಇತ್ತೆ ಮಲ್ತೇನೆ ಮೂಲು ಸೇರ್ಲ ರೆಡಿ ಆಗ್ತದೆ ದಾದ ಪಂಡ ಕಾಡಲಾಕದ ಒಂಚೂರು ಬಡ ಹಾಕೊಂಡೈತೆ ಅಂಚ ಜಿಯಾನ್ ಬೇಗ ಲಕ್ಕಿಂದ ದಾದಂಡಲ್ಲಿ ತಿಂಡಿ ಬೋಡ ಹಾಕೊಂಡು ಅಲ್ಲಿ ಏಟ್ಲಕ್ಕಂಡ ಬಿಸ್ಕಿಟ್ ರಸ್ಕ್ ಏನಲ್ಲಿ ಇತ್ತಂಡ ಇಟ್ಟು ಸುಧಾರ್ಪದೆ ಪಂಡ ಮಧ್ಯಾಹ್ನ ಮನಸ್ಸು ಮಲ್ಕೊಳ್ಬೇಕಾ ಅಂದರೆ ಇನ್ನೊಂತೆ ಬೇಗ ಲಕ್ಕೆ ಅಂಚಾನಿ ಎಣ್ಣೆ ರವ ಒಂಚೂರು ಒಂದು 2 ಜನ ಕುಲ ಹಾಕೊಂಡತ್ತ ಅಂದರೆ ಅಂಚ ಹಾಡು ಸಜ್ಜಿಗೆ ಎಣ್ಣ ಪಂಡ ಹೆಚ್ಚ ಮಲ್ತಿಜಿ ಮಲ್ಲ ಬೊಗೋನಿ ಒಂದೇ ರವ 2 ಜನಕ್ಕೆ ಅಜ್ಜಿ ಅಂದಲ್ಲ ಹೆಚ್ಚು ತಿನ್ಪುಜೆ ಏನೊಂಚೂರು ತಿನ್ಪೆ ಲಕ್ಕದು ಜೆತ್ತದುಂತಲೆ ಮುಲು ಓ ಎಲ್ಲ ಲಕ್ಕದು ಕೂಡ ಜೆಪ್ಪೇರಾ ಮೀದು ಪುರಾಂಡ್ ಜಿಯನ್ನ ನನ್ನ ರಜೆ ಆಯ್ತೆ ನನ್ನ ಬೋರ್ ಹಾಕೊಂಡ ಆಗಲ್ಲ ಇಲ್ಲಡು ಕುಲು ಒಂದು ಇಲ್ಲದ ಉಲ ಇತ್ತಿದೆ ಇದೇ ಪೋಪೆ ಮಮ್ಮಿ ಜೋಕುಲೊಟ್ಟು ಗೊಬ್ಬೆ ಅಂದೆ ಜೋಕು ಪಂಡ ಇದ್ರೊಡುಂಡೇರ ತೀರಲ್ಲಿ ಜೋಕುಲು ಹಾಕುಲೊಟ್ಟು ಪಂಡ ಬುರ್ಚಿ ಎಂದು ಅವರ ಅಭ್ಯಾಸ ಮಾಡ್ತೇನೆ ನೋಡೋದು ಬೊಕ್ಕ ಇದೇ ಪೋರ್ನೆ ಆಟ ಪಡ್ತದೆ ಅಂಚ ಆ ಫ್ರೆಂಡ್ಸ್ ನನ್ನವರ ಸಜ್ಜಿಗೆ ತಿನ್ಕ ಹಿಡ್ದು ಬೊಕ್ಕ ತಿಕ್ಕುವೆ ಜನಕ್ಕೂ ತಿಂಡಿ ತಿಂಡ್ರ ಬಂದು ಕನತ್ತಿದೀಯ ಇನ್ನು ತೂದು ಪೋದಿ ಜೆತ್ತಿದಂತಲಿ ಲಕ್ಕ ಜಿಯನ ఒక ಮಾತೆರ್ಲ ಬಂದ್ಪೇರು ಶಿ ನರಕ್ಕ ಅಂದೆ ಜಿಯನ್ ಉದ್ದ ಒಂದಿಲ್ಲ ಜಿಯನ ಪ್ಯಾಂಟ್ ಕುತ್ತಿಯ ಒಂದುಂಡು ಹೌದಿಲ್ಲ ಒಟ್ಟಾರೆ ಮಲ್ತಿದ್ದು ಇದು ಬರ್ತೇನೆ ಜಿಯನ ಲಕ್ಕ ಪಕ್ಕ ಇಲ್ಲ ಮುಳು ತಿಂಡಿ 2 ಜನಕ್ಲ ಕನತ್ತು ದೀತೆ ಮುಳು ಜಿಯನ್ ಆಗ ಖಾಲಿ ಬಂಜಿ ಇದೆ ದಾಲ್ ಇಜ್ಜಂದು ಉಪವಾಸ ಬಿಡ್ಬತ್ತ ಹೂ ಅಂಡ ಖುಷಿ ಹಾಕೊಂಡು ದಾದ ಪಂಡ ತಿಂಡ್ರ ಪಂಡ ಭಾರಿ ಒಂದು ಹಾಕೊಂಡು ಉದಾಸೀನ ಹಾಕೊಂಡು ಖಾಲಿ ಅಂಗಡಿದ ತಿಂಡಿ ಅಂಡ ರುಚಿ ಹಾಕೊಂಡು ಚಿಪ್ಸ್ ಚಾಕ್ಲೇಟ್ ಅವು ಪೂರ ಇಲ್ಲ ನಮ್ಮ ಏನಾರ ಮಲ್ತಂಡ ಅವು ಪೂರ ಬುರ್ಚಿ ಆಯ್ತು ಪಪ್ಪ ವೀಡಿಯೋ ತೂಪೇರತ್ತ ಬೊಕ್ಕ ದಾನ ಕನವೇ ತಿಂಡಿ ಬೇಗ
ವನಸ್ ಮಲ್ತಿಂಡ ತಿಂಡಿ ತಿಂದ ಮಾತ್ರ ಆತ ನಿಕ್ಕ ಕನಪ್ಪನ ತಿಂಡಿ ಬೇಗ ಬಲೆ ನಾಯ್ಕ ಹಾಕ್ತೀನಿ ಸಜ್ಜಿಗೆ ಬರೀ ನಿಮಗೆ ಶೀರ ಮಾಡ್ಕೊ ಬಂದು ಸಜ್ಜಿಗೆ ಮಾಡ್ಕೊ ಸೀರೆಲ್ಲ ಸಜ್ಜಿಗೆ ಒಂಚೂರು ಡಿಫ್ರೆಂಟ್ ಸೀರೆ ಒಂಚೂರು ಚೀಪ್ ಐತಿ ಆಯ್ತು ನೆಯ್ಯ ಒಂದು ಕೂಡ ಪಾಡುವತ್ತೆ ರವಾದಾಲ್ ಹೆಚ್ಚು ಎತ್ತಿಗೆ ಒಂದೇನು ಇರ್ತೇನೆ ಮುರಾಣಿಯಪ್ಪ ಮುರಾಣಿಯವರ ಮಲ್ತೈತೆ ಅಂಚಾದು ಎನ್ನ ಜಿಯಾನ ಶೋಕಾತನು ಅಪ್ಪೋ ಅಪ್ಪೋ ಬೊಕಾಲ ಎದುರು ದಕ್ಕನ ಮದ್ವೆಂಗಿಲ್ಲ ಉಂಡ ತೀರು ಪಾರೆಜ್ಜ ಆಂಟಿ ಬರ್ರ ಅಂತೀರೇನು ಅವಳ ಅಕ್ಕನ ಎದುರ್ದ ಬೇಗ ತಿಂದು ಪೋಲೆ ಬೊಕ್ಕ ಆರು ಎದುರ್ದ ಇದಾಗ ಆಂಟಿ ಬರ್ತಾರೆ ಚಾಕ್ಲೇಟ್ ಕೊಡ್ತಿರ್ತಿಲ್ಲ ಕಂಡಿಡು ಅತ್ತಿಯ ಮೂಲು ಮೂಜಿ ದಿನೋರ್ದಕ್ಕ ಇನ್ನ ವಿಡಿಯೋ ಕಂಟಿನ್ಯೂ ಒಂದುಂಡು ದಾದ ಪಂಡ ಮುಗ್ಗ್ಯರಕೇನು ಜಂಚೆನೆ ಹೊರವರ ಕೋಡ ಮುಗಿಪೋಡೊಂದು ವಿಡಿಯೋ ಶುರು ಮಾಡ್ತೇನೆ ಮುಖ ಜಿ ಅಂಡ ಪಾತೆರ್ದು ವಿಡಿಯೋ ಅಂಚೆನೆ ಉಂಟದು ವಿಡಿಯೋ ಜಿ ಅನ್ನ ನನ್ನ ಲಕ್ಕದಿಜೆ ನನ್ನ ಲಕ್ಕೋಡು ಯಾನಿ ಉಂಟಾಡ್ದಾರ ಪಾತೆ ವಿಷಂಡು ದಾದ ಪಂಡ ಒಂದು ಮುಗಾಲ್ದಲ್ಲೇ ಕೊಂಡು ದುಂಬುಲುಂಡು ಮುಗಲ್ಲುಂಡು ಅಂಚ ಕೆಲವು ಕಡೆ ಪೂರ ಬರ್ಸ ಬರೋದು ಉಂಡಿಗೆ ಬೇಕು ಎಪ್ಪ ಬರ್ಸ ಬರ್ತಲೇರಿ ಗೊತ್ತು ನೆಟೆ ಮಾತಿರ ಲೇಟ್ ನೆಟೆ ಬರ್ಕೊಂಡು ಬರ್ಸ ಅಂಚ ಬತ್ತಿನ ಕಂಟಿನ್ಯೂ ಬರೋಡು ಬರ್ಸ ಈಜಿನ ಮಸ್ತ್ ಕೂಡ ಶೆಕೆ ಜಾಸ್ತಿ ಆಪನತ್ತೆ ಅಂಚ ಒಂಜಿ ಕಡೆ ಇಟ್ಟಿತ್ತೆ ವಾಷಿಂಗ್ ಮಿಷನ್ ಗುಂಟು ಪಾಡ್ದೆ ಒಂಜಿ ಕಡೆ ಇಟ್ಟಿತ್ತೆ ನುಕ್ ಮಲ್ಕೊಡೊಂದು ನಕ್ಕನಾಗೇನ ಪೂರ ಕೆಲಸ ಅಂಡ ಇತ್ತ ರಜೆ ಇಲ್ಲತ್ತೆ ಆಗ್ಲ ಉರು ಹಾಕೊಂಡು ಬೆಳಗೊಂಡ ಏನೆಲ್ಲ ಗೊಬ್ಬರ ಲೆಪ್ಪೆ ಅತ್ತಂಡ ಪಿದೆಡು ಜೋಕುಲು ಇಪ್ಪೆ ಅಲ್ಪಂತೆ ಗೊಬ್ಬರ ಪೋಪೆ ಮಂತೆ ಇದರ ಅಡ್ಡ ದಿನದ ಬೊಕ್ಕ ಅರ್ಧ ಗಂಟೆ ಪಿದೆ ಇಂಕೆಲ್ಲ ಮುಟ್ಟು ಬಾಕಿ ಉಂಡತ್ತೆ ಅಲ್ಪನೆ ಕುಲ್ಲದು ಎಲ್ಲ ಕುಲ್ಲುವೆ ಒಂತೆ ಲೂಡ ನಾಯಿನೆಲ್ಲ ಗುಗ್ಬೇರು ಯಾವ್ದ ಪಂಡು ಏತಂದಕ್ಲೆಲ್ಲ ಇಲ್ಲದು ಲೈಫ್ ಆಡ್ದು ಇಪ್ಪುನೊಂದು ಅಂಚ ಸ್ಕೂಲ್ ಇಪ್ಪುನಾಗ ಲಂಚೇನೆ ರಜೆ ತಿಕ್ಕನಾಗ ಲಂಚೇನೆ ಅಂದೆ ಅಂಚ ಆ ಫ್ರೆಂಡ್ಸ್ ಎಂದು ವೀಡಿಯೋ ನೀಡಿ ಏನು ಮಲ್ಪೆ ಇಜಿಲ್ಲ ಒಂದುಲ್ಲ ಎಲ್ಲೆ ಮುಟ್ಟಲ್ಲ ಕಂಟಿನ್ಯೂ ಹೋದಾಯ ಪಂಡ ಇನ್ನಿತ್ತಾಯ್ತ ಕೂಡ ಅರ್ಧ ವೀಡಿಯೋ ಉಂತಾಯಂಡ ಅವು ಎಲ್ಲ ಕೂಡ ಏನು ಮಲ್ಕೊಳಪ್ಪನತಿ ಅಂಚ ನೆಕ್ಸ್ಟ್ ದ ವೀಡಿಯೋ ತೂಕ ತಿಕ್ಕಗ ಆತನೇಟ ಮಾತೇರಿಲ್ಲ ಬಾಯ್ ಬಾಯ್